ನಮಸ್ಕಾರ ಮಾತೆರೆಗ್ಲ welcome back to the channel Shetty Singh piece ವಕೆನ್ ಚಲ್ಲರ್ ಮಾತೆಲ್ಲ ಖುಷಿ ಖುಷಿ ಸೌಖ್ಯಲ್ಲರತೆ ಈ ತಿಂಗಳ ಫೈಟಿಂಗ್ ನಡತೊಂದಿತ್ತು ನೆಟ್ ಇಂಕೇರ್ ಅನ್ನೇ ಅಲ್ತಿತ್ತಿರು ಮಸ್ತ್ ಇತ್ತೆ ಐಕೇರ ಪಕ್ಕ ನಿಗ್ಲೆ ತೊಜಪಾಗ ಬಂದು ಅಂಡ್ ಇತ್ತೆ ಶಾಂತ ಅಂಡ್ ಮೂನ್ ಉಂದು ನಮ್ಮ ಶೇತಾನ್ ನಿಮಗೆ ತನ್ನೇ ಅಲ್ಲಿ ತಿಂಗುತ್ತುಂಡ ಕೈ ಕೆಗ್ಗೆ ಒಂದಿತ್ತೆ ಇತ್ತೆ ಮನಿ ಪೂಜಿ ಎಕ್ಕೊಡೊಂಜಿ ಅಬತರ ಫೋನು ದ the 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 ಕುಸ್ತಿ ಕೈ ನಗ್ಗೆಂದಿತ್ತು ಇಂಚ ಕೈ ದಿ ನಂದೊಂದು ಒಂದೊಂದು ಅಗ್ಗಿಂದುಲ್ಲ ಒಂದೊಂದು ಹಾಂ ಅಗ್ಗಿಟ್ಟು ಬೇನೆ ಹಾಕೊಂಡು ಸಂತೆ ಮುಚ್ಚೆ ದಾನಿ ನೀಕೇನ ಶುರುವಾತು ನೀನಿ ನೀಕು ಒಣಸ್ ಪಾಡ್ನಲ್ಲಿ ಯಾನಿ ಎಂಕಿ ಅಗ್ಗಿವನ ಅಗ್ಗಿವ ಎಂಕ ಅಗ್ಗಿವ ಅಗ್ಗಿಚ್ಚಿದೆ ನಾ ಕುಸ್ತಿ ಮಲ್ಗುಂತುಡ ಕಾರ್ ಪತ್ತದು ರಡ್ಡು ಕಾರ್ಲ ಕಟ್ಟದೀಪೆ ದಾದಾ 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 ನೀ ಗರ್ವ ದಾದಾ ದಾದಾ ಗರ್ವ ದಾದಾ ನಿಗ್ಗಿನಿ ಕಾಣೆ ಕಾಣೆ ದಾದ ಗರ್ವ ಹ್ಞೂ ದಾದ ಗರ್ವ ಕಾಣೆ ಕಾಣೆ ಹಾಂ ನಿನ್ನ ಭಾಷೆ ಹೆಂಗೆ ಬರ್ಪುಜಿ ಹಿಂಗೆ ಕಲ್ಪೊಡೋ ಮಿಯಾವ್ ಮಿಯಾವ್ ಬಾರಿ ಗರ್ವ ಉಂಡು ಈಗ ದಾದನ ಗೊತ್ತುಜಿ ಹಿಂಗೆ ಅಗ್ಗೆರೆ ಚೋಚರಂಟ ಚೋಚುಗೆ చెప్పు జెప్పరెండుగే చెప్పులా ಕಂಜಿಲ ಅಮ್ಮ ನೆಟ ಕುಂಟಾಜೋಡು ನೆಟ್ ಏತ್ಲಾ ಕುಂಟಾಜೋಡ್ಲಿ ಟೆರಸ್ ಬರ್ಸದ ಟೈಮ್ ಪೂರ ಶೀಟ್ ದವ್ ಒಂಜಿ ಅಡ್ವಾಂಟೇಜ್ ಉಂಡು ಚಂಡಿ ಆಪುಜಿ ಕುಂಟುಲು ಕೋಡೆದ ಎನ್ನ ಕುಂಟ ಆಜಿಡ್ದಾನ್ ಅಲ್ಲ ಇನ್ನಿತ ಸ್ಪೆಷಲ್ ಮಣ್ಣಿ ನಮ್ಮ ಊರ್ದ ತಿಂಡಿ ఒక ಚಾ ಚಾ ಒಂಚೂರು ಚಪ್ಪೆನೆ ಅಲ್ತೆ ಪನ್ನಗ ತೀಪೆದ ಉಂದುಲ ತೀಪೆ ಉಂದುಲ ತೀಪೆ ಅನ್ನ ಬೊಕ ಉಂತೆ ನಮೂನೆ ಆಪುಂಡು ಅತೆ ಮಣ್ಣಿ ತಿನ್ನನೆ ಮಸ್ತ್ ಟೈಮ್ ತಿನ್ಕೈತೆ ಕುಲೋ ಒಂದು ಲಾಯಕ ನಮ್ಮ ಇಲ್ಲಡ್ ಬಾರಿ ಕಿಲೆಂಜಿ ಜಿಂಜಿದ ಮೊರಣಿ ಲಂಚನೆ ಒಂಜಿ ರಡ್ಡ್ ತಿಂಗೊಲು ದುಂಬುಲ ನನ್ನ ಕಿಚನ್ ಡ್ ಹಾಲ್ ಡ್ ರೂಮ್ ಡ್ ಇಲ್ಲಿ ಏತ್ ಕ್ಲೀನ್ ದಿಂಡಲ ಬರ್ಪುಂಡು ಎಡೆ ಒಲ್ಪನ ಪೂರ ತೋಟ ಪೂರ ಪಾಡ್ರೆ ಗೊಬ್ಬರ ಪೂರ ಪತಾರ್ಪೇರು ಪಿದೆಡ್ದು ಪಂಡ ಮಸ್ತ್ ಮಸ್ತ್ ಲೋಡ್ ಗಟ್ಲೆ ಗೊಬ್ಬರ ಪತಾರ್ಪೇರು ಅವು ಏನನ ಐಡ್ದ ಐಕುಲು ಬರ್ಪಿಂಗೆ ನಂಚ ಪಾತೆರಕ್ಕೆ ಏನ್ ಯಾನ್ ಬೊಕ್ಕ ಏತ್ ಸತ್ ಏತ್ ಸುಳ್ಳು ನಿಕ್ ಗೊತ್ತುಜಿ ಅವೇ ಕೂಡ ಸ್ಟಾರ್ಟ್ ಆತನ್ ಇಲ್ಲಾಡ್ ಜಾಸ್ತಿ ಪಂಡಕ್ಕೆ ಇದೇ ಟುಪ್ಪು ಅಂಚ ಐತೆ ಅದೇ ಅಮ್ಮ ಕಿಲೆಂಜಿ ಮಸ್ತ್ ಉಂಡು 15 ದಿನ ಮುಟ್ಟ ಉಪ್ಪುಂಡು ಬೊಕ್ಕ ಕಮ್ಮಿ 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 ಆನ್ ಪೋಪುಂಡು ದಾಲ ಮಲ್ಪುನಲ್ ಕೈಜಿ ಅಂಚ ತುಲೆ ಮೋನೆಟ್ ಪೂರ ಕುಲ್ಲೊಂದು ಕಂಗದ ತಾರೆದ ಐತನೆತ್ತ ಬೊಕ್ಕ ಕಂಡೋಗ್ ಪೂರ ಪಾಡ್ರೆ ಏನನ ಕೋರಿದ ಪೀಯ ಏನ ಕೋರಿದ ಪೀ ಕನ್ಪೆ ಪಂತಿನ ಏನೋ ಕೋರಿದ ಪೀಗೆ ಕೋರಿದ ಪೀನಗುಲು ಪತಾರ್ಪೇರು ಅವು ಪಾಡ್ರೆ ಗಿಡೋಕ್ಲೆ ಪೂರ ಅವು ಪೂರ ಸ್ಮೆಲ್ ಐಕುಲು ರಾಶಿ ಆಪತ ಅಂಚ ಇಲ್ಲೆಲ್ಲ ಓ ಬರೀಟ್ ಪೂರ ಇಲ್ಲುಂಡು ಇಲ್ಲಗ್ಲ ಪೋಪ ಐಕುಲು ಅಂಚ ಅಲ್ಲಿ ನಮ್ಮ ಇಲ್ಲಡ್ ಮಾತ್ರ ಅತ್ತ ನೆಟೆ ಕೊಡಿ ಏತ್ ಪೂರ ಇಲ್ಲುಂಡತೆ ಅವ್ಲು ಪೂರ ಕಿಲೆಂಜದ ರಾಶಿ ಉಪ್ಪು ಅವೊಂಜಿ ಉರು ಆಪುಂಡು ಒಂದೊಂಜಿ ಟೈಮ್ ಬೊಕ್ಕ ಐನಾತ್ ಒಚ್ಚೊಂದಿಪ್ಪೊಡು ಫಿನೈಲ್ ಪೂರ ಪಾಡ್ದು ಅಮ್ಮನ ಪಾತೆರಗೆ ನನ್ನ ಪೆತ್ತ ಇಜ್ಜಿಗೆ ನನ್ನ ಗೋಟು ಪೂರ ತಾಂಕುವೆರ್ ಗಾಡಿ ಏಡನ್ ತಾಂಕುವೆರ್ಗೆ ದಯಗಂಚ ಐಕುಲ್ ಸುಲಭನ ತಾಂಕರೆ ಟೈಮ್ ಪಾಸ್ಗೆ ಎಂಗಾತ್ ಗೋಟು ಗೀಟು ಇಷ್ಟ ಆತ ಐತ ಪೆತ್ತನೆ ಎಡ್ಡೆ ಅಂಚ ಪೆತ್ತಲ ತಾಂಕುವೆರ್ಗೆ ಏಡ್ಲ ತಾಂಕುವೆರ್ ಅಂಚ ರಡ್ಡ್ ಅಂಚ ಅವು ಪೂರ ನಮಕ್ ಪಂತಿನತ್ತು ಐಕುಲು ಒಳಡೆ ಪೋಪ ತಾಂಕರೆ ಮಸ್ತ್ ಬಂಗೊಂಡು ತೋಟೋಗು ನೀರು ಚಾಲುಂಡು ಇಂಚ ಐತನ ಎಡ್ಡೆ ತನ್ನಾತಿಗೆ ನೀರು ರಟ್ಟೊಂದಿಪ್ಪುಂಡು ಗಿಡಕ್ಲೆ ಪೂರ ಕಂಜಿಲೇನು ಬುಡ್ಪಿನ್ಗೆ ಇತ್ತೆ ಬಲ್ತುಂಡ ಯಾನ್ ಪತ್ತರ ಇಂಕ್ ಬಲ್ತದು ಎಂಚ ಗೊತ್ತು ಅವು ಒಂಜೆ ಬಲ್ಲಡಿ ಪೋ ರಡ್ಡ್ಲ ಅಲ್ಲ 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 ಅಮ್ಮ ಪೋನುಂಡು ದವಡೆ ಕಿನ್ನಿ ಆತೈತೆ ಬಲ್ತಾಡ ಮಿನಿ ಅಲ್ಲ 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 ಕುದುರೆದಲ್ಕ ದೊಂದು ಎಂಚ ಲೈಪ್ ಹೋಗೋತುಂಡ ಒಂಜಿ ಪತ್ತಂಡೆ ಉಂಡು ಬೊಕ್ಕೊಂಜಿ ಶಿಸ್ತಿಡು ಪೋಪುಂಡು ಅವೆನ್ ತೂವೊಂದು ತೂವೊಂದು ಕಿದ ತಡಿಕ್ ಪಾಡ್ರ ಬಿಜಿಕ್ರೆ ನೆಟದನೆಗೆ ಎಡತೊಲೆ ಸಾನ ವರ್ತೆ ಪಂಜುರ್ಲಿ ಮೊರನೆರ ಬತ್ತಿತ್ತೆ ನೆಟ ಪೂಜೆ ಆದಿತ್ತಾನು ಆಯ್ತಾ ವೀಡಿಯೋಲ ಮಲ್ತಿತ್ತೆ ಇನಿ ನೇಲ ಕೊಕ್ಕೆ ಆತ ಇದ್ದಾರಮ್ಮ, ಕೊಕ್ಕೆ ಬತ್ತಾ ಇದ್ದಾರತ್ತೆ ನೇಲ ಇಟ್ಟಂಡ್ರ ರಪ್ಪ ರಪ್ಪ ಆಪಣಿನಲ್ಲ. ಡಿಂಗ್ ಡಿಂಗ್ ನಾಡ್ಪುನೈತಿ ಈ ಥರ ಆಶೆ. ವೇಸ್ಟ್ ಕ್ಲೀನ್ ಮಲ್ತಿನಲ್ ಕಲ ಆಪುಂಡು ದೇವ್ರನ್ನ ಎದುರುಡು. ನಮಕ್ ಪೆತ್ತಾಗ ಡಿಕ್ಲ ಪಾಡ್ನಲ್ ಕಾಪು. Two in one ಕೆಲಸ, ಏಕ್ ತೀರ್ ಸೆ ದೋ ನಿಶಾನ್. ಏತ್ನೆಲ್ಲ ಗೋಣಿ ಐಟ್ ಇರೆಗ್ಲ ಕುಲ್ಲೋಲಿ ಆ ಗೋಣಿ. ಈ ಪಾರ್ಸೆಲ್ ಪೂರ ಬರ್ಪುಂಡೈತೆ, ಅವು ನೆಟ್ಟೆ ಬರ್ಪಿನಿ ಎಲ್ಲನೆಲ್ಲ ಇದೆ. ಇದೆರಡು ಪೂರ ನೆಲ್ ನೆರ್ದಲ ನೆಲ್ ನೆಲೆಪ್ಪ ಗೋಣಿದು ಅಲ್ಲ. ಇಂಚ ಎನ್ನ ಇನ್ನೀತ ಅಮ್ಮ ಗೋಣಿ ತುಂಬೊಂದು ಬತ್ತೀರು. ಯಾರು ಒಂದೇನು ಮೈಸೂಡಿ ಒಕ್ಕ ಕೊಕ್ಕೆ ಅಂತ ಕೊಕ್ಕೆ ಹೇಳೋದಲ್ಲ, ಬಿಜಿಕ್ರಂಡು. ನಾನು ಐತೆ ಕೊಡೊಂಜಿ ಮೇನ್ ಕೆಲಸ ಉಂಡು ಮಲ್ಪುಗನಮ್ಮ. ಹೋಯ್ತೊಂದಾಯ್. ಹಾಂ, ಒಂದು ದಾಯ ಪನ್ನಾಗ ನೆಟೆ ಅಂದು ನೆಟೆ ಒಂಚೂರು ಎಕ್ಸ್ಟ್ರಾ ಪೊಯ್ಯೆ ಪೂರ ಉಂಡಾತ ಪ್ರಯೋಜನ ಅಂತಿನ ಪೂರ ನೆಟೆ. ಅವ ಹಿಂಗೆ ಎತ್ತದು ಅಲ್ಪ ನಮ್ಮ ಇಲ್ಲ ಪೋಪಿನ ಅಲ್ಪ ಕನಿ ಕನಿ ಆತಂತ ಆದಿಡೆ ರಿಕ್ಷಾ ಪೂರ ನೆಟೆ. ಕೆಲವು ಜನ ತಿರ್ತು ಬರ್ಬೇಕು ಏನ ಬಂಗ ಆಪುನಗಲ ರಿಕ್ಷಾ ಪೂರ ಅಡಿಕ್ ತಾಗುಂಡು ಬಂದು ನೆಟೆ ಫಿಲ್ ಮಲ್ಪರೆ ಪಂತೇರು. ಅಂಚ ಫಿಲ್ ಮಲ್ತೊಂದು ಉಲ್ಲೈತೆ ಮಲ್ಪರೆ ಅಂದಾಜಿ ಚ ಪೊಯ್ಯನ್ಗೆ ಅಲ್ಪ ಪಾಡ್ನಾನ್ ಪೊಯ್ಯ ಜಾರು ಜಮ್ಮ ಟೈರ್. ಏನ್ ಪೊಯ್ಯ ಪತ್ತೊಂಪೊಪ್ಪೆ ಇರ್ ದೊರ್ಪುಲೆ ಅವಳು ಗೋಣಿ ದಿಪ್ಪಿನ ತೂಕೆ ಪತ್ತೊಂದು ವ್ಯಾನ್ ಕೊರಿ. ಇಲ್ಲ, ಬಾರಿ ದುನ್ನೊಂಡಿಯೇ ಇಂಚ ಹೋಯ್ತು ಪೋಡಿಗೆ ಬಚ್ಚಿ ಆ ಬರ್ತಲೆ. ನೆಟೆ ಗುರಿ ಗುರಿ ಆತ ಅಂಚ ನೆಟೆ ಒಂಜಿ ದೀತೇರು. ವಾ ಪುಡಾಂಡು ಆಪುಂಡ. ಒಂದು ಐಡಿಯಾ ಇರ ಸರಿ ಕೆಲಸ ಅನ್ಪುಂಡ. ಉಂದಿಯರ್ ದೀತಿನ. ಹಾಂ. ಬೇರೆ ಏನ ತಾಂಟುಂಡು ರಿಕ್ಷಾವು. ಉಂದಾ? ಇದು ಬೇರೆ ತಾಂಟುಂಡು ಇದ್ರ ಕಟ್ಟಿ ಪ್ಲಾಂಟ್ ಕಟ್ಟಿ. ಬೊಕ ಅವು ಕಲ್ಲು. ಅವು ಐತ ಬರಿಕೆ ಪಡ್ದು. ವೇಸ್ಟ್ ಪೊಯ್ಯ ರೋಡ್ದಾಗ ಎತ್ತದು ರೋಡ್ಗೆ ಪಾಡೋಣ. ಇಲ್ಲ ಕಟ್ಟರ ಅತ್ತ ಕೊಣಪಿನ್ ಅಂಚ ಈತ್ ಪೊಯ್ಯಡದ ಒಂಜಿ ಓ ಉಂದುಲ ಕಟ್ಟಾರೆ, ಆ ಒಂದೊಂಜಿ ಸ್ಟೆಪ್ಸ್ಲ ಕಟ್ಟಾರೆ. ಆ ಒಂದು ಒಂದು ಪೂರ ಬೊಳ್ಳೋಡು ಜತ್ತೊಂದು ಬೈದಿನ ಮಿತ್ತರ್ದು ಒಳ್ಳೆ ರೋಡುಡು ಗುರಿ ಗುರಿ ಅಲ್ಪ ಅಲ್ಪ ಗುರಿ ಗುರಿ ಉಂಡತ. ಆ ಬೊಳ್ಳೊಡನೆ ಜತ್ತೊಂದು ಬೈದಿನ ಮಣ್ಣು ಪೊಯ್ಯ ಪೂರ. ನಮ್ಮ ಡೈರಿ ಪತೋಪದ ಪೇರ್ ಪೂರ ಅವು ಏನ ಬನ್ನಾಗ ರಿಕ್ಷಾ ತಿರ್ತು ಮುಟ್ಟ ಬತ್ತನಂಚೂರು ಹೆಲ್ಪ್ ಆಪುಂಡು. ಒಂಜೇ ಕ್ಯಾನಡ್ ಪಾಡುವೆರ್ ಅಮ್ಮ ಪೇರ್ ಪೂರ ರಿಕ್ಷಾಡ್ ಪತೋಪಿನಂಡ ನಡ್ತೊಂದು ಪತೋಪಿನಂಡ ಐನ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪೆರ್ ಮೂಜೆ ಕ್ಯಾನಗ್. ಅಂಚ ಇಜ್ಜಿಂಡ ಇಡೆ ಮುಟ್ಟ ಪತೊಂಬರಡ್ ಆಪುಂಡು ಮಿತ್ತು. ನಮ್ಮ ನಮ್ಮ ಇಲ್ಲ ಜಾಲಿಗೆ ಪೋಪುಂಡು ರಿಕ್ಷಾ. ಒಂಜಿ ಒಂಜಿ ಗೊಂಡಿ ಎನ್ನ ಕೈಟುಂಡು, ಒಂಜಿ ಗೊಂಡಿ ಅಮ್ಮ ಪೊತೊಂದುಲ್ಲೆರ್. ತುಕ್ಕೆ ಪಿರ ತಿರುಗುತ್ತಿಲ್ಲಗೆ ತಿರುಗುತ್ತಿಲ್ಲಗೆ ಗೋಣಿ ತೀಯೊಡು ದುಂಬು ತೀರ ತಿರುಗುತ್ತಿಲ್ಲಗೆ. ಅವು ತೂವರಕ್ಕೆ ಇನ್ನುಂಡು ಮಾತ್ರ ಮಸ್ತ್ ದುನ್ನುಂಡು ಗೋಣಿ. ಒಂಜಿ ಕೈ ಒಂಜಿ ಎನ್ನ ಕೈಟಿತ್ತಾನ. ಇಂಗ್ಲೆಗ್ ಒಂಜಿ ಐಡಿಯಾ ಬತ್ತಾನ. ಒಂದು ದುನ್ನನ್ ಪತೊಂಪೊರೆ ಬಂಗತ ನೆತ್ತ ಮಿತ್ತು ದಿಂಡ ಒಯ್ತೊಂಪೊ ಇಂದು ಅಮ್ಮನ ಪೂರ ಕೆಲವು ಐಡಿಯಾಲು. ತುಗೆ ಈ ರೈತಕ ಬಾಯ್ ಪತ್ತುಲೆ. ಈ ಆಪುಂಡಿಯ ಲಾಯ್ಕ್. ಅಂಚ ಅಂಡ ಉಲ್ತು ಒಂಜಿ ಪಾಲೆ ಕನಕ ನಂಗೆ. ಹಾಂ, ಅಮ್ಮ ಪತ್ತದೇರು ಖಾಲಿ ಅವು ಹೋಯ್ತೊಂದಿಲ್ಲ. ಬರ್ನ ಬರ್ನಾಗ ಪಾಲದ ಪಾಲದ ಅವಸ್ಥೆದಲ್ಲಿ ಎಂಚ ಆನಂದ್ ಪೂರ ಫೋನ್ ತರದ್ದು. ತಾಗುಜಿ ಪಿಕಾಸ್ ಕನ್ನದೆ. ಪಿಕ್ಕಾಸ್ ಮಾತ್ರ ಬಾರಿ ದುನ್ನುಂಡು. ಎಂಕ್ ಅವು ಬೇನೆ ಒಂದುಂಡು ಶೋಲ್ಡರ್ ಎನ್ನ ದೀತತೆ ಅನು. ಬೊಕ್ಕೊಂದು ಟಾಪಿಗೆ ಒಂದು ವಾನಮ್ದ ಅಮ್ಮ ಟಾಪಿ ಸಾಕಾಂಡು ಅಲ್ಲ. ಒಂಜಿ ಒಂದು ಪೇರ್ ಕೊರ್ದು ಬತ್ತೀನಿ. ಬೈಡೆ ಅಪ್ಪಲ್ ರಡ್ಡ್ can ಪೋಂತ ಇನ್ನು ಒಂಜಿ ಅಂಡಲ ಅಮ್ಮಗ್ ಬರ್ರೆ ಬಂಡೆ ಎದುರು ಮುಟ್ಟ ಇಂಚನೆ ಬೋರ್ ಆಪುಂಡು. I ಪಾತೆರೊಂದು ಪಾತೆರೊಂದು ಪೋಂಡು ಜನ ಎತ್ತಂಡ ಐಟ್ಲ ಅರೆಗ್ ಒಂಜಿ ಏನಂತ ತಿಕ್ಕಣಿ ಎಂಕ್ ಕಣ್ಣು ಬೂರ್ದುಜಿ. ಇಂದ ಬೀಡಿದ ಕಟ್ಟೆಗೆ ಇಂದೆ ತಾದಿಡ್ಬೋನ ತಿಕ್ಕಿನ ಫುಲ್ ಉಂಡತೆ ಪಾಪ ಏರ್ನದ ಅನ್ನ. ಪಾಪ ತಿರ್ಗದ್ ರೆಡಿ ಮಲ್ದೇರು. ಪಂಡ ಒಂದು ಮಾರು ನಾನು ಅಂಗಡಿಗೆ. ಕೊರ್ಪಿನಡೆಗೆ. ಮುಂದೆ ಒಂಜಿ ಕಟ್ಟಿಗೆ ತೂಪುಂಡು. ಇಂಚಿನ ನೆಟ್ಟಿರತೇನು ಉಪ್ಪುನು. ಅಂಚೈತೆ ಅಮ್ಮ ಪತ್ತೊಂಬರೊಂದುಲ್ಲೆ ದಕ್ಕುನ ಬುಡ್ದು. ದಕ್ಕಿ ಎಲ್ಲ ಪಿಜಿನ್. ಎರೆಗ್ಲ ಕೊರ್ಕ ಬಂದ ಅವು ಯೂಸ್ ಅವು ಎರೆಗ್ಲ. ಯಾಪಂಡ ಕಾಡ್ದ ಮಧ್ಯೊಡು ಇತ್ತೆ ರಿಕ್ಷಾ ಗಾಡಿ ಪೋಪುಂಡು ಕತ್ತಲದ ಪೊರ್ತುಗು. ಅವು ನೆಪ್ಪೆ ಆದ್ ಪೋಪುಂಡು, ಹಾಳಾಪುಂಡು. ಎಂಚನ್ನ ದೊರಿದುಂಡು, ಅದು ಎಂಚಲ ತಾಲ್ದುಂಡು ದೇವೇರು ತಲ್ಪಾದೇರು. ಕೊರ್ಕ ಏರ್ಲ ನಸೀಬ್ದ ಇತ್ತಂಡ ಒಯ್ಪುನೆ ಮಾಮ ಒಯ್ಪುಜೇರು ಧರ್ಮಲ್ ಮಾಮ ಎನ್ನ ಒಯ್ಪರು ಬೀಡಿಯಾರು ಅಂದ್ ಇಂದ ಮೂಲೊಂಜಿ ತಾಲೆ ತುಲ್ಲೆಗೆ ಕಲ್ಲರ್ ತುಲೆ ಆಯ್ತಾ ಆಯ್ತಾ ಉಗುರು ಕುಚ್ಚ ತಲ್ಕೊಂಡು ಉಗುರು ವಿಷ ತಾದಿಪ್ಪು ಕೆಲವು ತಾಲನ ವಿಷದಾಗೆತ ಝೂಮ್ ಝೂಮ್ ಮಲ್ತ ಜಪ ಒಂದುಲ್ಲೆ ಸುರುತ ವಸ್ತು ನಿಗ್ಲೆ ತೂರ ತಿಕ್ಕೊಂಡು ಒಂದಿದೆ ಅಪ್ಪ ನಾನು ಕಿದೆಟ್ಟು ಉಳ್ಳೆ ನೆಟ್ ಸ್ಟಾರ್ಟ್ ಮಲ್ಕೊಂಡು ಯಾಪಲ ಎನ್ನ ದಿನ ತುಲ ಬರ್ತೀನಿ ಏನ ಬೊಬ್ಬು ಓನೆ ಓನೆ ಬೈ ಬೋಡ್ಗೆನಾ ಓ ಬೈ ಪಾಡ್ಗ ಇಂಗೋ ಮಂಡೆಡೆ ಹೆಜ್ಜೆ ಕಿನ್ಯ ಬಾಲೆ ತಾ ನೇ ಒಬ್ಬು ಏನು ಬುಚ್ಚಿ ಬೈ ಬುಚ್ಚಿ ತಿನ್ ಕೊಡಂಜಿ ಜೈದಂತಿರ್ತು ಆಯ್ತಾ ಜೋಡಿದಾರ್ ಅಲ್ಲ ತೂಪಿನಿ ಕಿಲ್ಲಂಜಿ ಮಸ್ತ್ ಆತ ನನ್ನ ಸಜ್ಜಿಗೆ ಮಲ್ದಿರಮ್ಮ ಉಪ್ಪಿಟ್ಟದಲ್ಲಿ ಕಾತನು ಎಂಕಾತ ಇಷ್ಟ ಆತ ಅಂದ್ರೆ ಒಂಜಿ ಚಮಟ ತಿನ್ಕ ಊರುಡೊಲ್ಲೆತ ಊರುಡಿತ್ತನ್ನ ಪೂರ ಊರ್ದನೆ ತಿನ್ನಡತಮ್ಮ. ಎನ್ನ ರೊಟ್ಟಿ. ರೊಟ್ಟಿ ಬೊಕ್ಕ ರೊಟ್ಟಿ ಚಾಪ್ ಐತೆ ತಿನ್ಪೇದೆ. ಇದು ಜಸ್ಟ್ ಫ್ರಿಜ್ ಹಿಡ್ದು ಗೆತ್ತೀನಿ ಪೇರು ತುಲೆ ಎಂಚ ಬಾವೆ ಕಟ್ಟದನು ಲಾಯ್ಕ್ ನಮ್ಮ ಇಲ್ಲದನೆ ನಮಕ್ಕ ನೇಯ್ ಮಲ್ಪೊಡಿ ಇಲ್ಲಾಡು ಇತ್ತೆ ಅಮ್ಮ ಒಂದಿನ ರೊಟ್ಟು ಮಾತ ನೇಯ್ ಮಲ್ಪೇರು ತೋಚುಂಡು ಚಾಕಂದ ಗೆತ್ತಿ. ಇನ್ನೀತ ಬ್ರೇಕ್ಫಾಸ್ಟ್ ಸಜ್ಜಿಗೆ ಬೊಕ ಬ್ರೆಡ್ ಬೊಕ ಆ್ಯಸ್ ಯೂಶುವಲ್ ನಮ್ಮ ಚಾ. ಎನ್ನ ಕಾಟ್ ಪೂರ ತೂಪಿನಲ್ಗ ಇಜ್ಜಿತ್ತೆ ಹಂಗೆ ಕೊಂಟು ನುಂಗು ದಿನ ಕುಂಟು ಪೂರ ದಾಕದ್ ಬಿಡ್ತೆ ಇನ್ನು ಫುಲ್ ಒಂದು ಕ್ಲೀನಿಂಗ್ ಮಲ್ಪೆರೆ ಉಂಡು. ಪಿಂಕಿ ಪೂರ ಅಂಗಿ ಕುಂಟು ಮಡಪು, ಅಂಗಿ ಗುಂಡು ಮಡಪು. ನಿಕ್ ತಿಂಡಿ ಪಾಡುವ ತಾನು ಅಂಗಿ ಗುಂಡು ಮಡಪು. ಸಂಜೆ ಒಣ್ಣೆಲ್ಲೇರು ಲಾಯ್ಕ್ ಆಣ್. ಒಂದು ಬಿಜಿಕ್ರ ಅರವನಾಗೆ ಕೊಡೊಂಜಿ ಕಿನ್ಯ ಕೋಡನಿಗ್ಲೆ ಮಲ್ಲ ತೋಜಪಾದದ ನೆಟ್ಟಿತ್ತು ತೀರ್ಥ ಬಿಜಿಕ್ರ ಅರ ಅರಾರಂಡು. ಅಲ್ಪ ತಾದಿಲ್ಲ ನೀನು ಅಪ್ಪ ಗಂಟೆ ದೂರ. ಯಾನೆ ಆಕಾರ ದಕ್ಕದೀನಿ ಕೂಡ ಅವೇನು ಈ ಜೊತೆಗಾಯ್ತು ದಕ್ಕುನ. ಬರೀ. ಆ ಕೊಕ್ಕೆ ಬೇಯ್ತದೆ ಎಯ್ಯ ಮಾಡ್ತೀನಿ ಒಂಬತ್ತು ಒಂಬತ್ತು ತಿಂತು. ಒಂಬತ್ತಲ್ಲಿ ಇಲ್ಲ ಬತ್ತ ಚುಚ್ಚಿದ್ದು ಅದಾದ. ಒಂಬತ್ತು ತಿಂಪು ಒಂದು ಚುಚ್ಚು. ಅಪ್ಪು ಬೋಡೇರ ಬಲ್ಲಿ. ಓಡಿದ ವಿಷಯ ಇರದಾನಿ ಹಾಕಿದ್ರಿ. ಗೊತ್ತಂಕೋಲು ಅಮ್ಮ ಒಂಬತ್ತಿನ ಚುಚ್ಚಿನ ಸೈಕಲೇ ಏನ್ ಮಾಡಿ ಧರ್ಮಲನ್ನೆಲ್ಲ ಚುಚ್ಚಿಂದು ಧರ್ಮಲನ್ನು ಚುಚ್ಚಿಂದು. ಐದು ಸಮಾಧಾನ. ಅದು ಮೆಂದು ಚುಚ್ಚು ಅಲ್ಲೇ ಗೊತ್ತೈತೆ. ಹಾಗೆ ಜೀದಲ್ಲ ತುಲ್ಲ. ದುಂಡು ನನ್ನ ಏ ಏ ಆಯ್ ಸಂಜೆ ಕೊಟ್ಟಿನ ನೆತ್ತ ಪಾರಿಜಾತ ದೈ. ಪಾರಿಜಾತ ಗಿಡ ಸಮ ನೀರು ಪಾಡೊಂದು ಇಪ್ಪೊಡು. ಕಟ್ಟೆ ಕಟ್ಟು ಸೋಕು ಮಲ್ತು ಕಟ್ಟೆ ಮಲ್ತು ಪಕ್ಕದ ಇನ್ನೊಂದು ನೀರು ಪಾಡು ನೀರು. ಹ್ಮ್ ಹ್ಮ್ ಮೊಕ್ಕಲ ಉಂದುಲ ಜೀವನ. ಹ್ಮ್ ಹ್ಮ್. ಅಡ್ಡೆ ನೀರು ಪಾಡು. ಮಲ್ಲಿಗೆ ಪೂರ ಗುಡ್ಡೆದ ಮಣ್ಣು ಕಂತು ಪಾಡಿ. ಇನಿ ಬಿಜಿಕ್ರೆ ನಮ್ಮ ಇಲ್ಲ ತಿರ್ತಿಡೆ ಒಟ್ಟುಗಾಂಡ್ ಕುಕ್ಕುದ ಮರತ ಹಿರೇಕುಲ್ ಪೂರ ಗೋಣಿ ಬಿಜಿಕ್ರೆದ ಸಾಧಾರಣ ಕ್ಲೀನ್ ಮಲ್ತೇರ್ ಮಾತೆಲ್ಲ ಬಿಜಿಕ್ರೆಲ್ಲ ಒಟ್ಟುಗಾಣಿ ಕಿದ್ದ ತಡಿಕ್ ಪಾಡ್ರೆ ಪೂರ ಕುಕ್ಕುದಾನೆ ಕುಕ್ಕುದ ಮರ ತಾನೆ ಹಿರೆ. ಬೇಡಕ್ಕಿ. ತೆಮ್ಮೋರಂದ ತಾತು ಕಾರಂದು ಇಂದ ಕಿಲ್ಲಂಜಿನೆಟ ರಾಶಿ ಆತೆ ಒಂದೇ ಇಂದು ಏದಾಲ ಒಂದು ಪರಿಸಾತೇಶ್ ಇನ್ನೆಲ್ಲ ಪೆತ್ತದವರು ಬರ್ರೆ ಎನ್ನ ಡ್ಯೂಟಿ ಇತ್ತೀನಿ ನಡೆದುಲೆ. ಈ ಕಂಡ ಫುಲ್ ತಾರೊಂದಿತ್ತು ನೆಡಕ್ಕೆದು ಉಂಡತ ಬರೀ ಇಟ್ಟೆ ಅಂಚ ತುಲೆ ಪೆತ್ತಲು ಪೋಯ ಐತಾಯ್ತ ಜಾಗೋಗ್. ಈ ಜನ ಪೆತ್ತದವರು ಬರ್ರೆ ಇಂಚ ಸುತ್ತಾದ ಪೋಡೋದು ಅವಂದಿತ್ತು. ಟೈಸನ್ ಕೋರಿಗೆ ಕೋರಿ ತಕ ಚಿಕ್ಕು ನಮ್ಮ ಇಲ್ಲ ರೊಟ್ಟಿ ತೊಟ್ಟು ಪಾಡದಿತ್ತೆ ತಿನ್ನೋಡು ಬಿರಾದ ಸಮ. ಅಮ್ಮ ಸನ ಮೊಸರು ಮಲ್ ತಿನ್ನತೆ ಅಮ್ಮ. ಇಲ್ಲಾಡಿ ಏತು ಪೂರ ಕಾರ್ వచ్చిన ಉಪ್ಪುಣತ ಕಾರ್ಪೆಟ್ ಕಾರ್ಪೆಟ್ ಪನ್ನ ನಮ್ಮ ಪೂರ ವೇಸ್ಟ್ ಬೆಡ್ಶೀಟ್ ಅವು ಉಂದೆಟೆ ಕಾರ್ వచ్చిನ ಪಾಡ್ದೊಡ್ಪಿನಿ. ಅವು ಏತು ಪೂರ ಇತ್ತು ನಾನು ಪೂರಿನಿ ಅರ್ಧ ಪಾಡಿಯೆ ಯಪ್ಪ ಮಸ್ತ್ ಟೈಮ್ ಲಾದಿತ್ತಂಡ ಧೂಳು ಪೂರ ಪತ್ತದಿತ್ತಂಡ ಅಲ್ಲ. ಈತು ಪೂರ ಉಂಡು ಕಾರ್ వచ్చిನ. ಬೊಕ ಅಮ್ಮ ಇನ್ನೊಂಜಿ ಗರ್ಗಸ್ ಕನ್ಪಾಯೆರ್ ಒಂಜಿ ಕಿನ್ಯ ಮಿನಿ ಗರ್ಗಸ್ ತುಲೆ 550 ರೂಪಾಯಿಗೆ. ನೆಕ್ ಕಟ್ಟಿಂಗ್ ಬ್ಲೇಡ್ ಏನೆಲ್ಲ ಕಿನಿ ಕಿನ್ಯ ಮರತ ಐಟಮ್ ಉಪ್ಪುಣತ ಅವು ತುಂಡು ಮಲ್ಪೊಲಿ. ನೆಟ್ ಕವರ್ ದೊಟ್ಟು ಬರ್ಪುಂತುಲ ಮರ ಕೊತ್ಪುನ ಪಿಸ್ತೂಲ್ ದಲ್ಕೊಂಡು ನೆಡಪುರತುಲೆ ಇನ್ಫಾರ್ಮೇಷನ್ ಪಾರ್ದೇರ್. ಪ್ಲಾಸ್ಟಿಕ್ ಹ್ಯಾಂಡಲ್ ದೊಟ್ಟು ಬರ್ಪುಂಡು. 350 mm ದಗೆ. ಬೊಕ್ಕ ಒಂದು ಜಾಪನೀಸ್ ಸ್ಟೀಲ್ ಹಿಡ್ದು ಮಲ್ದಿನಾಗೆ ಅಂಚ ಮೇಡ್ ಇನ್ ತೈವಾನ್. ತೂವೊಡು ನನ ಒಂದು ಎಂಚ ಕೆಲಸ ಅನ್ಪುಣಂದು ಅಲ್ಲ. ಪುಲ್ಕಟೆ ಪುಲಿತ ಬಿತ್ತು ಪುಲ್ಕಟೆ ನೆನ್ನ ಲಾಯ್ಕಡ್ ಕಾಯಾದ್ ತಿನ್ನರೆ ಆಪುಂಡು. ಒಂದೇ ತಲ ತೊಜಪಾಗ ವೀಡಿಯೋ ಮಲ್ಪೆ. ಉಂದೆನ್ ಮಾಮ ದೆಕ್ ದೊಂಬುಡು ಪಾಡ್ದಿತ್ತೆರ್ ನುಂಗರೆ ಪೊರ್ಲಾತುಂಡು ತೂಲೆ. ಅವು ಎಣ್ಣೆ ತೋ ರಸ. ಒಂಜಿ ಮುಂಚಿ ಮಸಾಲ ಕೋರಿ ಯಾನ್ ಪಾಡ್ದಲ್ಲ ಎನ್ನ ಒಣಸ್ತ ಟೈಮ್. ರೊಟ್ಟಿ ಮಾತೆರಿಲ್ಲ ಎಂಚ ಆತನ ಸಂಜೆ ಕೈ ಬೆಂಚ ಆತಡು ಕೈಪು ಶೋಕಾತನ. ಅಮ್ಮ ಮಾಮ ಬೊಕ ಸಂಜೀವಣ್ಣೆ ನೀ ಫುಲ್ ಬ್ಯುಸಿ ಗಾಂಡೇಡ್ದಿಂಚಿ ಬಿತ್ತು ಪಾಡ್ದಿನ ತೋಟಗು ಪ್ರೊಟೆಕ್ಷನ್ಗೋಸ್ಕರ ಸುತ್ತ ಕಟ್ಟರೆಗ್ ಅಂದಾಜಿ ಮಲ್ತೊಂದುಲ್ಲೆರ್. ಅವು ಪರತ್ ಸೀರೆ ಪೂರ ಕಟ್ಟದು ನವಿಲು ಬರ್ಪ ಬೊಕ ಪ್ರಾಣಿ ಪೂರ ಬತ್ತುದು ಒಕ್ಕುದು ಅನ್ಯಾಯ ಮಲ್ಪುಂಡತ ತರಕಾರಿದ ಬೀಜನು. ಐಕ್ ಇನಿ ಪರ್ಫೆಕ್ಟ್ ಆದವೇನು ಐತ ರಕ್ಷಣೆ ಮಲ್ಪರೆ ಉಂದು ಮಲ್ತೊಂದುಲ್ಲೆರ್ ಬೇಲಿ ಬೇಲಿ ಪಾಡೊಂದು. ಇದಕ್ಕೆ ಬಿಟ್ಟುಲ ಫರಿ ಫರಿ ರೋಮ ರೋಮದ ಕ್ಯೂಟ್ ಉಂಡು. ಅವಲಂಜಿ ತಗೊಂಡೋಣ ಮುಂದಕ್ಕೆ ಮಾರಣಿ. ಯಾನ್ ಇಂಚಂಚ ಮೋಕೆ ಮಲ್ದೆ ಇಡುವಕ್ ಬಾರಿ ನಿಕ್ ಆತಾ. ಹ್ಞೂ ಅಲ್ಲ ಅಲ್ಲ ಬರ್ಪಿನಿ ಮುಟ್ಟ ಮುಟ್ಟ ಆತಾ. ಹ್ಞೂ ಆತಾ ಅದೇ ಇಲ್ಲೇನು ತಗೊಂಡೋಣ. ಹಾಂ ಬತ್ತೆ ಒಂದು ನಿಮಿಷ. ಒಂದು ಸುತ್ತ ಕಟ್ಟದಾಂಡ್ ನಾನು ಅನೇಕ ಸೀರೆ ಕಟ್ಟರೆ ಬಾಕಿ. ಫೈನಲ್ ಫೈನಲ್ ಟಚ್ ಸೀರೆ ಕಟ್ಟಕ ಕಂಪ್ಲೀಟ್ ಆಪುಂಡು. ಯಾನ್ ರಡ್ಡ್ ಗಂಟೆ ದಿಂಚಿ ಕಂಡೋಡುಲ್ಲೆ ಮುಗುಲ್ ಮಧ್ಯಾಹ್ನ ದಿಂಚಿ ಉಲ್ಲೆ ಒಣಸಾದ್ ಬೋತಿನಕ್ಲು. ಸಂಜೆ ಅಣ್ಣಾಗ ಟೈಮ್ ಆತನ ಇಲ್ಲ ಅವರೇ ನಮ್ಮಲ್ಲಿ ಬೇಲೆ ಬಾಕಿ ಉಂಡು. ಫುಲ್ ಪ್ರೊಟೆಕ್ಷನ್ ಅವನು. ಎಕ್ಕು ಜೈಗ ಕುರ್ಚಿ ಕನ್ಪಾದು ಮಾಮ ಐಟು ಉಂತುದು ಕಟ್ಟೊಂದು ಪ್ಲೇಯರ್ ಕಡೆಕ್ ಲಾಜರ ಗಂಟೆ ಅವ್ನು ಬತ್ತಡು. ಪೂರ ಕಂಪ್ಲೀಟ್ ಆಂಡ್ ಕೆಲಸ. ಮಾಮ ಪಕ್ಕ ಸಂಜೆ ಅಣ್ಣೆ ಪೂರ ಮಲ್ತೇರು. ಬೊಕ ಲಾಸ್ಟ್ ಲಾಸ್ಟಿಗೆ ಯಾನ್ ಬೊಕ ಅಮ್ಮಲ ಪೋಯ ಕಟ್ಟಿರು ಒಟ್ರಶಿ. ಬೊಕ್ಕ ಒಟ್ರಶಿ ನವಿಲು ಬರ್ರೆ ಬಲ್ಲಿ ಅಂಚ ಒಂಜಿ ಅವು ದೂರಡೆ ತೂದು ಒಂದು ಬಲ್ಲು ರೈಸ್ ಉಂಡತ ಐಕುಲು ಬರ್ಪುಜಾಗೆ. ನವಿಲು, ಪಂಜಿ, ಏನೇನ ಕಡೆ ಪೂರ ಕ್ರಾ ಕಾಡು ಪ್ರಾಣಿ ಪುಣತ. ಬೊಕ್ಕ ನನ ಎಂಕೇನೋಡು ಸೀರೆ ಪೂರ ಪಾಡ್ ಕವರ್ ಮಲ್ಪೆರ ಅಂದೆಲ್ಲೆ. ಇನಿಕ್ ಈತೆ ಅವು ತುಲೆ ಐತಲ ಬೇಲೆ ಉಂಡು ನೆಟೆ ಪೂರ ಪಾಡ್ರಂಡು ತೋಜುಂಡು ತೂಕ ಇನಿ ಕಾಂಡ್ ಪೊರ್ತು ಕಂತೊಂದು ಬತ್ತಣ್ ಕತ್ತಲೆ ಆವೊಂದು ಬತ್ತಣ್. ಯಾನ್ ಚಾಪ ತೊಂಬತ್ತೆ ಮಿತ್ತ್ ಟೆರಸ್ ಕುಲೊಂದು ತಿನರೆ ಡಾರ್ಕ್ ಫ್ಯಾಂಟಸಿಗೆ. ಇನಿ ಮಾತ್ರ ಸೋತುಳು ಸೋತುನ್ ಪಣ್ಣಗ ಮಾಮನಗುಲಾತ್ ಕೆಲಸ ಮಲ್ದಿಜಿ. ಬಟ್ ಎನ್ಕ್ ಜೀವಗ್ ಆಯಾಸ ಆಂಡ್. ಐತ ಅರ್ಥ ಒಂಚೂರು ಜಾಸ್ತಿ ಲೋಡ್ ಬೂರುಂಡು ಜೀವಗ್.